ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಮಸ್ತ್ ದಿನ ಈಗ ವ್ಲಾಗ್ ಮಂತೊಂದುಲ್ಲೆ ದಾದ ಪಂಡ ನೆರ್ದು ಒಂಚೂರು ಹುಷಾರಿಜ್ಜಾಂಡು ಇಲ್ಲಲ್ಲ ಅಮ್ಮಗ್ಲ ಜ್ವರ ಬತ್ತಿತ್ತಂಡು ಎಂಕ್ಲ ಬತ್ತಿತ್ತಂಡು ಅಪ್ಪಗ್ಲ ಬತ್ತಿತ್ತಂಡು ಅಂಚ ಹೊಸ ವರ್ಷ ಸ್ಟಾರ್ಟ್ ಆನಾಗ ಹುಷಾರಿಜ್ಜಾಂಡು ವ್ಲಾಗ್ಲ ಮಂತಿಜಿ ಕೆಲವೊಂಜಿ ಡ್ರೆಸ್ ಕನತ್ತು ದೀತನ ಶೂಟ್ ಮಾಡ್ತಿದ್ದು ಇನ್ಸ್ಟಾಗ್ರಾಮ್ ಪೂರ ಅಪ್ಲೋಡ್ ಮಾಡ್ತೊಂದಿತ್ತೆ ಪಂಡ ಸ್ಟೋರೇಜ್ ಇಜ್ಜಿ ನೆಟ್ ಈತ ಕಾಂಡೆ ಆಪನಿ ಚೂರು ಲೇಟ್ ಆತ ಮೈಂದುಂಡು ಯಾನು ಚಿತ್ರಾನ್ನ ಮನ್ಪೆರೆ ರೆಡಿ ಮಂತೊಂದುಲ್ಲೆ. ನೀರುಳ್ಳಿ ಕಾಯಿ ಮುಂಚಿ ಟೊಮೆಟೊ ಪೂರ ಮೂರುತೆ ಒಂಜೊಂಜಿ ನಮೂನೆ ಮನ್ಪೆರು ಕೆಲವು ಯಾನೊಂಜಿ ಸಿಂಪಲ್ ಸುಧಾರ್ತದ ಮನ್ಪೆ ಮತ್ತು ಕುಕ್ಕರ್ಡ್ ಗಂಜಿ ದೀತೆ ಅವು ಬೇಯ್ತಂಡು ಮೊಲ ಒಂಚೂರು ಎಣ್ಣೆ ಜಾಸ್ತಿ ಪಾಡ್ದೆ ಬೊಕ್ಕ ಪಜ್ಜಿ ಕಡಲೆ ನೀರುಳ್ಳಿ ಬೊಕ್ಕ ಬೇರೆ ಸೊಪ್ಪು ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ದು ಫ್ರೈ ಮಲ್ತೊಂದಿಲ್ಲ. ಅದು ಫ್ರೈ ಎಣ್ಣೆ ಟೊಮೆಟೊ ಪಾಡ್ಚೇರು ಕೆಲವು ಮೊಲೆಯನ್ನು ಪುಳಿತ ನೀರು ಪಾಡು ಚಿತ್ರಾನ್ನ ರೆಡಿ ಆಂಡು ನಾ ಚಾಲ ದೀತೆ ನಮಗೆ ಕುಲೊಂದೆ ಬೇಗ ಇಷ್ಟ ಚಿತ್ರಾನ್ನ ಅಂಡ ಮನ್ಪು ನಾನು ಗೊತ್ತಾಪುನು ಅದೇ ಚಾ ಪೂರ ಪರ್ದಾಂಡ ಅಪ್ಪ ಪಜಿರ್ಗೋಯ್ರು ಯಾ ನನಪ ಓಡಾತೆ ಇಂದು ಇನ್ನೊಂಜಿ ಇಂದು ಚಪ್ಪಲ್ ದಿಪ್ಪು ನೊಂಡತಿ ಅವು ಪೂರ ಎಲಿ ತಿಂತು ಪರಿದು ಹೋತನು ನೀಗ್ಲ ಸೀತ ಅಂತಲೇ ಇಂಗ್ಲ ಡೇಜನ್ ಇಪ್ಪುನಿತ್ತೆ ಇನಿ ಬೇಗನೆ ದೊಂಬತ್ತುಂಡು ಕೋಡೆ ಬರ್ಸ ಬರ್ಪುಂಡು ಬಂದು ಜಾಳಿತ್ತಿನ ಬಜ್ಜೇನು ಪೂರ ರಾಸಿ ಮಂತ್ ದೀತ ಅಲ್ಲೇ ಇತ್ತೆ ತುಳಿ ಜಾಲ್ ಕ್ಲೀನ್ ಮಂದ ಶೋ ಕಟ್ಟಿಜ ಎಂಕ ಕಮೆಂಟ್ ಬರೋದಿತ್ತೇನು ಫಸ್ಟ್ ಜಾಲ್ ಕ್ಲೀನ್ ಮನ್ಪು ಆನಿ ಬರ್ಸದ ಅಪ್ಪಗ ಇತ್ತೆ ಜಾಲ್ಗೆ ಒಂಜಿ ಕಪ್ಪುದ ಟರ್ಪಲ್ ಬರ್ಪುಂಡತೆ ಅವೇನು ಪಾಡು ಇರುತ್ತೆ ಅವು ಎಡ್ಡೆ ಇಂದೆ ಅಕ್ಲೇನು ತುಲೆಗೆ ಗೊಬ್ಬೊಂದುಲ್ಲೆ ದಾದ ಮನ್ಪು ನಿಮ್ಮೆನಿಗ್ಲೆ ದೊಂಬುಗು ಚಳಿಗಾಯ್ಪುನ ಏಯ್ ಗುಂಡ ಏನ ಫೇವ್ರೇಟ್ ಮಿ ಹಾಲು ಕೈತಡೆ ಬರ್ಪು ಜಲ ಅತ್ತೆನ್ನು ಅಲೆಗೆ ನಾನು ಇಷ್ಟೇ ಹೆಚ್ಚಿ ಮಾತೆರೆಗ್ಲ ನಮ್ಮ ಇಷ್ಟ ಆಪುಜ ಬದಂದೈ ನರ್ತ ಈ ಬದಂದೈ ಮುರನ್ ನವಿಲ್ ಬತ್ತು ತಿಂತಿನ್ನೆ ತೀರೇನು ಕೆಂಬುಡಂಜಿ ನಾಲ್ ಆದಿತ್ತಂಡು ಎಂದೆ ತಿದೀತೀರ ಮುರಂದಿ ಬಸಳೆ ಇತ್ತೆ ದೊಂಪ ಪಾಡ್ತು ಮಿತ್ತು ಪೋಪುನಾತಿ ಇತ್ತೆ ತರಕಾರಿದ ದೈಕ್ಲ ರೋಗ ಸ್ಟಾರ್ಟ್ ಆಪುಂಡು ಆಪುಜಿ ಒಂಜಿ 2 ಸರ್ತಿ ಆಪುಂಡು ಬೊಕ ಇಜ್ಜಿ ಬೊಕದ ಅದೇ ಗುಲಾಬಿ ದೈ ಮುಲ್ ನರ್ತ ಐಕ ಗೊಬ್ಬರ ಸುಂಟನ್ ಪಾಡಿ ಒಕ್ಕ ತೆಗಲ್ದು ಮುಗ್ಗಿ ಆತಂಡು ಬೆಂಡೆಕಾಯಿ ಇಟ್ಲ ಹೊರ ಕಚ್ಚಿ ಮನ್ಪೆರ ತಿಕ್ಕಂಡು ಐದಕ್ಕೊಂಜಿ 4 ಒಯ್ದೀತೇರು ಇಂದೆ ಮುಲ್ಪಲ ಒಂತೆ ಬಜ್ಜೆ ಬಾರ್ತೇರು ಮುಲ್ಪದ ತೋಟದ ಫಸ್ಟ್ ಕೊಯ್ಲು ಆತೆ ಇಪ್ಪುನಿ ಇಂಕ್ಲ ಮುಲ್ಪದ ತೋಟದ ಪೂರ ದೈಕಲ್ನ ಮಾತ ಸೇರ್ದು ಗೊಬ್ಬರ ಈಟು ಮಾತ ಪಾಡ್ದ ಆತಂಡು ಇಂಗ್ಲ ಮುಲ್ಪದ ಪರ ತೋಟ ಉಂಡತಿ ಐಟು ಮಸ್ತ್ ಬಜ್ಜೆ ಆಪುಜಿ ದುಂಬ ಒಂದಿತ್ತುಣ್ಗೆ ಯಾನು ಎಲ್ಲಿ ಎಪ್ಪುನಾಗತ್ತು ಯಾನ್ ಪುಟ್ಟರ ದುಂಬು ಐಗೆ ಮಸ್ತ್ ವರ್ಷ ಅಂಡು ಇತ್ತೆ ಒಂಜಿ 30 ಕಿಲೋ ಅಂಚ ಆಪುಂಡು ಆತಿ ಬೊಕ ಐಟು ಕಂಗಿತ್ತಿಲೆ ಕೊಡ ಮಸ್ತ್ ಆತೋಡು ಮನ್ಪೇರು ಪರ ತೋಟ ಆಪುನಿಗೆತೆ ಕೆಲವು ನಿಜವಾದ ಇಂಕ್ಲೆ ಗುಡ್ಡೆಡು ಮಾತ ದೈ ದೀವೊಲಿ ಅಲ್ಪ ಮಾತ್ರ ಅರ್ಧ ಬಸಿ ಕಲ್ಲೇ ಇಪ್ಪುನಿ ಅರ್ಧ ಅಂಚಿ ದೀವೋಡಾತೆ ಇತ್ತೆ ಇತ್ತನಾದ ಯಾವು ಬೊಕ್ಕ ನೆಕ್ಸ್ಟ್ ತೂಕ ಏ ಪಾಂಡದ ಫ್ಯೂಚರ್ಡ್ ಯಾನಿಕ್ಲೆ ಬೆಂಡೆಕಾಯ್ದ ದೈ ತೂಪೆರ ಬತ್ತೀನಿ ದೇ ಅಲ್ಪ ತೌತಿದ ದೈ ಉಂಡು ಇಲ್ಲದ ಎದುರು ತೌತಿದ ದೈ ಇತ್ತಂಡು ದೈ ಪೂರ ಶೋಕ್ ಇತ್ತಂಡು ಪೂಲ ಪೋಂದಿತ್ತಂಡು ನಾಳೆ ತೌತೆ ತಿನ್ ಖಾಲಿ ಮೂಲೊಂತೆ ಪಾಡ್ದ ನವಿಲು ಬರ್ಪುಂಡು ತಿನ್ಪುಂಡು ಒಂಜಿ 2 ಸರ್ತಿ ತಿಂದಂಡು ಬಿತ್ತು ಬಾರ್ದನೇನು ಆಂಡಲ ಅಪ್ಪ ಬಂಗ ಬತ್ತದು ಈತ ಮತ್ತು ಸೀರೆ ಕಟ್ಟದು ಐಕ್ ಮದೆ ಪೂರ ದೀದು ಈತ ಮಲ್ಲ ಆಯ್ನೆಟ ಕಾತೇರು ನಾನು ದಾಲ ತಿನ್ನಂದು ಈಗ್ಲ ಸೀತಾನ್ ಲೆಪ್ಪೆ ಸೀತಾ ಅಲ್ಲ ಬತ್ತಲು ಅದೇನು ಬುರ್ದೆ ಉಡುಪುಣಿಕಿದೆಟ್ಟು ನಿಮ್ಮಳು ಕಂಚಾಲ್ದ ಉಂಡು ಹೊರ ಕಂಚಾಲ್ ತಿಕ್ಕದನು ನಾನು ಒಂಜಿ ಉಂಡು ಅಲ್ಪ ಎಲ್ಲಿಯ ಮುಖ ಪೂಲ ಓತಿಜಿ ನೀವು ಮುಂಚೆದ ಇನ್ನೊಂದು ಖಾರ ಇಜ್ಜಿ ಮಾತ್ರ ಅಡೆಗೆ ಪರಂದೆರೆ ಬಿಡ್ತೀನಿ ಒಕ್ಕ ಉನ್ಗಂಡ ಕಚ್ಪು ಬಾಡ್ರೆ ಆಪುಣತ ಅಮ್ಮ ಫೋನ್ ಪಾತೇರು ಒಂದುಲ್ಲೇರ ಆಂಟಿದ ಯಾನು ಅಲ್ಪ ಚಪ್ಪಲ್ ದೀಪನೇನು ಪೂರ ದೆತ್ತಬಾರ್ದು ಸೀದೆ ಇಂಚಿ ಬತ್ತೇನಿಲ್ಲ ಪಾತೇರು ಬಂದು ಮರತೆ ಬಂದು ಅಜ್ಜಿರು ಒಂಜಾರು ಕೇಳ್ಕೊಯನ್ ಬರ್ಕ ಅವಳು ನಿಲ್ಕೊಳಲೆ ಹಂಚಿಬೋತೆ ಸೀತಾ ಏರಿಯಾ ಇರಲ್ಲ ಇರಲ್ಲ ಶೋಕ್ ತೋಜ
ಸೀತಾಫಲದ ಮರ ಉಂಡು ರಡ್ಡು ತಿಕ್ಕಂಡು ಅಂದುಲ ಪರಂದದುಂಡು ಮುಖ ಮೂಲೊಂಜಿ ಉಂಡು ಆಯ್ನ ಕೊಯ್ಪೆ ಮುಲ್ಪ ಪೂರ ಅಪ್ಪ ಕ್ಲೀನ್ ಮಂತುದೇರು నేను 4 ಸೀತಾಫಲ ತಿಕ್ಕಂಡು ನಾನು 4 ಪರಂದು ಪುಣ್ಯ ಬಾವಲಿತ್ತಿನಂದೆ ಒರಿದುಂಡು ಅದನ ಇಜಿನ ಇತ್ತೆ ಚಿಕ್ಕೊಂಡು ಮೂಲು ನಾನು ಒಂಜಿಲ ಒರಿಯುಜಿ ಬಾವಲಿ ತಿನ್ಪ ಅಲೆ ನೆಟ್ ಮಸ್ತ್ ಆಪುಂಡು ಅಂಡ ತಿನ್ನೇರ ತಿಕ್ಕುನೇ ಡೌಟು ಲಿಂಬೆದೆಟ್ಟು ಒಂಜಿ ಲಿಂಬೆ ಆಯ್ವ ಕಾತಿಜಿ ನಿಕ್ಲೆಲ್ಪ ಕುಕ್ಕುದ ಮನೆಟ್ ಮಾತ ಪೂವು ಗೊತ್ತುಂಡ ಕುಕ್ಕಂಡೆ ಎಂಕೊಂತೆ ಕೊರ್ಲೆವೆ ಮುಲ್ಪ ಕುಕ್ಕು ಆತಿಜಿ ಅಲ್ಪ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಮರಟ ಪೂವತ್ತುನ್ಗೆ ತುಕೈಟ್ ಆಪುಣ ಅಂದಿ ಸರ್ತಿ ಎಡ್ಡೆ ಇಜ್ಜನ್ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಆತ ಕಾಟು ಕುಕ್ಕು ಎಡ್ಡೆ ಆಪುಂಡು ಮಾತ್ರ ತಿನ್ನರೆ ಚಂಡ್ರಲಿಗ್ ಅಳ್ದು ಬೊಕ್ಕ ಕಜ್ಜಿಪ್ಪುಗು ಮಾತ ಗೈಸ್ ಬಜೀರ್ ಪೂರ ಕೊಯ್ದು ಬತ್ತೆ ನಾನೊಂದು ವಿಡಿಯೋ ಶೂಟ್ ಮಲ್ಪೆರೆ ಉಂಡು ಅಯ್ರದುಂಬು ಯಾನ್ ತೂತಿನ ರಕ್ಷಿತಾ ಶೆಟ್ಟಿನ ಬಗ್ಗೆ ಒಂಚೂರು ಇಂಕ್ ಗೊತ್ತಿತ್ತನ ಆತ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೊಡುಂದುಲ್ಲೆ ಇತ್ತೆ ಮುರನಿ ಮಿಡಲ್ ಎಲಿಮಿನೇಷನ್ ಆರ್ ಸೇಫ್ ಆದ್ ಇತ್ತೆ ಫೈನಲ್ಗೆ ಬೈದೇರು ಆರ್ ಗೆಂದದ ಬರಡುಂದಾಂಡ ನಿಕ್ಲು ಮಾತ ಜಿಯೋ ಹಾಟ್ಸ್ಟಾರ್ಗೆ ಪೋದು ಓಟು ಮಲ್ಪುಲೆ ಕೆಲವು ಜನಕ್ಕೆ ಪನೊಂದಿತ್ತೇರು ನೆರ್ದೊಂಬೆ ವಿಡಿಯೋ ಮಲ್ತದೊಡು ಆರ್ನ ಬಗ್ಗೆ ಒಂಜಿಂದು ಆ ಒಂಜಿ ವ್ಯಕ್ತಿತ್ವದ ಗೊಬ್ಬು ಇಡೀ ಕರ್ನಾಟಕದ ಜನಕ್ಲೆ ಇಷ್ಟ ಅಣ್ಣ ಮಾತ್ರ ಫೈನಲ್ ಮುಟ್ಟ ಬರ್ರೆ ಸಾಧ್ಯ ಇತ್ತೆ ಯಾರು ಬೈದೇರು ಮಾತೆರೆಗ್ಲ ಆರ್ನ ವ್ಯಕ್ತಿತ್ವ ಇಷ್ಟ ಆತನ ನಿಕ್ಲ ತೂದಿಪ್ಪರು ನಿಕ್ಲೆಗೆ ಆರ್ನ ಬಗ್ಗೆ ಬನರದುಂಬು ಯಾನೊಂಜಿ ಅಮೆಝಾನ್ಡು ಪಾತ್ರ ಎದೆ ತೊಂದೆ ಕ್ಯಾಸ್ರೋಲ್ ಮೂಜಿ ತಿಕ್ಕದನೆ ಐನ್ ತೂಪವೆ ನಿಕ್ಲೆ ಬೋಡಿತ್ತು ನಾನು ಡಿಸ್ಕ್ರಿಪ್ಷನ್ ಬೊಕ್ಕ ಕಮೆಂಟ್ ಬಾಕ್ಸ್ ಲಿಂಕ್ ಕೊರ್ದಿಪ್ಪೆ ಪರ್ಚೇಸ್ ಮಲ್ಪಲೆ ಬೋಡಿತ್ತಂಡ ಶಾರ್ಟ್ಸ್ ವಿಡಿಯೋ ಮಲ್ತದೇನೆತ್ತ ಅಂಡ್ ಅಪ್ಲೋಡ್ ಮಲ್ತೀಜಿ ಇಂಚಿನೊಂಜಿ ಎಂಕ್ ಬೋರ್ಡ್ ಇತ್ತಂಡು ಫ್ಲಿಪ್ಕಾರ್ಟ್ ತೂ ಒಂದಿತ್ತೆ ಐಟುಂಡತಿ ಖಾಲಿ ಒಂಜಿ ಪಾತ್ರೆಗ್ ಎನ್ಮನೂದು ಅಂಚೆ ಎತ್ತಂಡು ಅಣ್ಣ ನೆಟ್ಟುಂಡತೆ ₹1 ಎಡ್ಡೆ ಕ್ವಾಲಿಟಿದು ಮೂಜಿ ತಿಕ್ಕದಂಡು ಶೋಕುಂಡು ಪಂಡೈತೆ ಗಿಫ್ಟ್ ಕೊರಲು ಏರೆಗಾಂಡಲ ಇಲ್ಲೋ ಕೆಲವಂತ ಇತ್ತಂಡ ಇಲ್ಲಡೆ ಬಿನ್ನೇರು ಬಣ್ಣ ಬಗೆ ಬಗೆತ ಕಶ್ ಮನ್ಪ ಐನು ಪಾರ್ದಿಯರೆಂದು ಎಡ್ಡುಂಡು ಇನ್ನೊಂದು ಎಲ್ಲಿಯ ನೆತ್ತ ಮುಚ್ಚಲ ಗ್ಲಾಸ್ ಬರ್ಪುಂಡು ತೀಯರೆಲ್ಲ ಶೋಕುಂಡು ಐದು ಬೊಕ್ಕ 5 ಚೂರು ಮಲ್ಲ ಇಂದು 2.3 ಲೀಟರ್ ಇಂದು 1.7 ಲೀಟರ್ ಬೊಕ್ಕಂದು 3 ಲೀಟರ್ದ ಇದು ಮಲ್ಲ ಉಂಡು ಮಸ್ತ್ ಮಲ್ಲಲೆಜ್ಜಿ ಮಸ್ತ್ ಎಲ್ಲಿಯಲೆಜ್ಜಿ ಅಂಡ ₹1 ಈ ಮೂಜಿ ಪಾತ್ರೆ ಆವಲಿಂದ ಹಾಕೊಂಡು ದೇವಣ್ಣ ಗ್ಲಾಸ್ದ ಮುಚ್ಚಲ ಉಂಡು ಮೂಜಿ ಎಕ್ಕಲ ಬೊಕ್ಕ ಶೋಕದ ಡೈನಿಂಗ್ ಟೇಬಲ್ ಪೂರ ಎತ್ತಂಡ ಅಲ್ಪ ದೀಯರ ಶೋಕ್ ತೋಜುಂಡು ಪಾತ್ರೆ ದೀದ್ ಬತ್ತೆ ಎರೆಗಾಂಡೆಲ್ಲ ಬೋಡಿತ್ತಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಪೋದುದೆ ತೊನೊಲಿ ರಕ್ಷಿತಾ ಶೆಟ್ಟಿ ಆರ್ನ ಬಗ್ಗೆ ಪನೊಡುಂದಾಂಡ ಯಾನ್ ಮೀಟ್ ಅನ್ನಗ ವ್ಲಾಗ್ ಮಂತಿತ್ತದೆ ಅಪಗನೆ ಬಂದಿತ್ತೆ ಅರೇನು ಹೊರ ತಿಕ್ಕನ ಗೊತ್ತಾಪುಂಡ ಆರ್ನ ಮನಸ್ಸೆ ಎಂಚ ಎಂಚ ಒಲ್ಲೇರು ಬಂದು ಇತ್ತೆನಿಕ್ಲು ಮಾತೆರ್ಲ ತೂದಿಪ್ಪರು ಬಿಗ್ ಬಾಸ್ ಆರ್ನ ವ್ಯಕ್ತಿತ್ವ ಎಂಚ ಎತ್ತಂಡು ಬಂದು ಎಂಕಾರು 4 ವರ್ಷದ ಇಂಚಿ ಪರಿಚಯ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದ್ದು 15,000 ಸಬ್ಸ್ಕ್ರೈಬರ್ ಅನ್ನಗ ಯಾನು ನಮ್ಮ ಬೇಲೆ ಮಲ್ಪುನ ಮತ್ತು ವಿಡಿಯೋ ಮಲ್ತೊಂದಿತ್ತದ ಐನ್ ತೂದಾರೆ ನಾನು ಮೀಟ ಅವಳು ಬಂದು ಮೆಸೇಜ್ ಬಾರ್ದು ಇಲ್ಲಾಗ ಬರ್ತದು ಒಂಜಿ ದಿನ ಕಾಂಡಿರ್ದು ಬಯ್ಯ ಮುಟ್ಟೆ ಇತ್ತದು ಪೋತೇರು ನಿಕ್ಲೆ ಗೊತ್ತುಂಡು ಅರೆಗ ಹಳ್ಳಿ ಪಂಡೆ ಏತಿ ಇಷ್ಟ ಇವಾಗ ತುಳುನಾಡದ ಜನಕ್ಲೆ ತುಳುನಾಡದ ಕಲ್ಚರ್ನ ಏತು ಮೋಕೆ ಮಲ್ಪೇರು ಬಂದು ಎಂಕಲ್ ಅಂಚಿನೊಂಜಿ ಎಲ್ಲಿ ಯೂಟ್ಯೂಬರ್ ನಕ್ಲೆಗೆ ದಾದ ಸ್ಫೂರ್ತಿ ಬಂಡ ಆತ ಬ್ಯಾಡ್ ಕಮೆಂಟ್ಸ್ ಟ್ರೋಲ್ ಪೂರ ಆವೊಂದಿತ್ತುಂಡಲ್ಲ ಇನ್ನು ಇಲ್ಲ ಕ್ಯಾರ್ ಮಲ್ಪಂದೆ ಆರ್ನಾತಿಗೆ ವಿಡಿಯೋ ಮಲ್ತೊಂದೆ ಇತ್ತೇರು ಒಂಜಿ ಪೊಣ್ಣಾದ ನೆಗೆಟಿವ್ ಪಾಸಿಟಿವ್ ಪೂರದೆ ತೊಂದು ಆತ ಮಲ್ಲ ಸ್ಟೇಜಿಗೆ ಹೋತೇರು ಪಂಡ ಎಲ್ಲಿಯ ವಿಷಯ ಇತ್ತು ಆರು ಬ್ಲಾಗ್ನು ಮತ್ತೆ ಇಂಚೆ ಇತ್ತೇರ ಬಿಗ್ ಬಾಸ್ ಇಲ್ಲ ಲಂಚನೆ ಇತ್ತೇರು ಬೊಕ ಡೇ 1 ಶುರು ಆಯ್ನ ಇನಿ ಮುಟ್ಟಲೊಂಡತಿ ಅವೇ ಎನರ್ಜಿ ಅವೇ ಕಾನ್ಫಿಡೆಂಟ್ ಬೊಕ ಕನ್ನಡ ಬತ್ತಿಜಿಂಡಲ ಅವೇನು ಪನ್ಪುನ ರೀತಿ ಎಕ್ಸ್ಪ್ರೆಷನ್ ಮಲ್ಪುನ ಆದಿಪ್ಪಡು ಬೊಕ್ಕ ಕನ್ನಡ ಐತೆ ಮಸ್ತ್ ಕಲ್ತದೇರು ಎಂಕ ಸಮೇತ ಆವಂದು ನಮ್ಮ ಒಂಜಿನೇದು ಶುರು ಆಯ್ನ ಸೆಕೆಂಡ್ PUC ಮುಟ್ಟೆಲ್ಲ ಕನ್ನಡ ಮೀಡಿಯಂ ಎತ್ತ ಪಂಡ ನಮ್ಮ ಜಾಸ್ತಿ ತುಳುವೆ ಪಾತೇರ್ನತೆ ಅಲ್ಪ ಇತ್ತಿನಕ್ಲು ಪೂರ ಶೋಕು ಕನ್ನಡ ಬರ್ಪುನಕ್ಲಿ ಪಂಡ ಸೀರಿಯಲ್ ಇತ್ತೇರು ಬೇತೆ ಬೇತೆ ಮಲ ಸ್ಟೇಜಿಗೆ ಪೂರ ಪೋದು ಬೈದಿನಕ್ಲು ಅಕ್ಲಿಗೆ ಒಂತೆ ಪಾತೆರ ಗೊತ್ತುಂಡು ಆಂಡ ಅಕ್ಕಲ್ನೊಟ್ಟಿಗೆ ಎಂಬೇರು ಎಂಕ ಪನೆರ ಒಂದಿಜ್ಜಿ ಆತ ಎಡ್ಡೆಡು ಗೊಬ್ಬುದೇರು ಕೆಲವೊಂಜಿ ತಪ್ಪಾದಿಪ್ಪು ಅವು ಅಲ್ಪ ಇತ್ತಿನಕ್ಲು ಮಾತೆರ್ಲ ಮಲ್ತದೇರು ವ್ಯಕ್ತಿ ಬಂಡಿ ಬೊಕ ತಪ್ಪ ಹಾಪುಂಡು ಐನ್ ಅರ್ಥ ಮಲ್ತೊಂದು ಐ ಬೊಕ ಒಂಜಿ ಎಡ್ಡೆ ಒಂಜಿ ಮನಸ್ಸಿಡಿ ಯೋಚನೆ ಮಲ್ತದು ಅಲ್ಪ ಎಡ್ಡೆ ರೀತಿ ಇತ್ತೇರು ಮಾತೆರ್ನೊಟ್ಟಿಗೆಲ್ಲ ಆಡ ಮಾತ ಗುಣಲ ಉಂಡು ಅರೆಗೊರಿ ಇಷ್ಟ ಏರ್ನ ನಂಬಿಯರ್ ದಾಖಲೆಗೋಸ್ಕರ ದಾದ ಬೋರ್ಡನ್ನೆಲ್ಲ ಮಲ್ಪುಯಿರು ಎಂಕ ದಾಲಕ್ಕೆ ಏನಾರ ಎತ್ತಂಡ ದುಂಬು ಕಾಲ್ ಮಲ್ತೊಂದಿತ್ತೆ ಪ್ರಮೋಷನ್ದ ಬಗ್ಗೆ ಪೂರ ಅರೆ ಗೊತ್ತಿತ್ತಿನ ವಿಷಯ ಪೂರ ಎಂಕ ಪನೊಂದಿತ್ತೇರು ಬಿಗ್ ಬಾಸ್ ಪೋಪುನ ವಿಷಯ ಗೊತ್ತಿಜ್ಜಂಡ್ ಪಂಡ ಐನ್ ಏರೆಗ್ಲ ಪನರೆಜ್ಜತ ದುಂಬ ಆತ ಜನ ನೆಗೆಟಿವ್ ಪನೊಂದಿತ್ತನಕ್ಲೆಲ್ಲ ಇತ್ತೆ ರಕ್ಷಿತನ ಪುಗರುಂದುಲ್ಲೇರು ಮಸ್ತ್ ಖುಷಿ ಆಪುಂಡು ವಿದಯ್ ಬತ್ತಿ ಬೊಕ್ಕಾರು ತಿಕ್ವೆರೆಜ್ಜನ್ ಗೊತ್ತಿಜ್ಜಿ ಅಂಡ ಫೈನಲ್ಗೆ ರಡೆ ದಿನ ಇಪ್ಪುನಿ
ಪ್ಲೀಸ್ ಇತ್ತೆ ಆಂಡಲ ಪೋದು ಜಿಯೋ ಹಾಟ್‌ಸ್ಟಾರ್ಡ್ ಸೊಲ್ಪ ತೋರ್ಮ ಓಟ್ ಪಾಡ್ಲೆ ಬೊಕ ಈ ಸರ್ತಿ ಆಂಡಲ ಪೊಣ್ಣು ಸ್ಪರ್ಧಿಗ್ ಟ್ರೋಫಿ ತಿಕ್ಕಡ್ ಒಂದ್ ಸರ್ತಿ ಮಾತ್ರ ಶ್ರುತಿ ಮ್ಯಾಮ್ ಗದಾನ ತಿಕ್ಕದನಿ ಐದು ಬೊಕ ಫುಲ್ ಆಣುಲೆಗೆ ತಿಕ್ಕದನಿ ಈ ಸರ್ತಿ ಆಂಡಲ ನಮ್ಮ ರಕ್ಷಿತ ಗೆಂದದ ಬರಡ್ ಪ್ಲೀಸ್ ಓಟ್ ಮಲ್ಪಲೆ.